ಬಂಗುಡೆಗೆ ಎಷ್ಟು? ಬೂತೆ the ಇಂಚಿ ಬರೋದ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣ ಆಚಾರ್ಯ. Hi. Don't forget to subscribe. Blog YouTube channel. Guys, ಇನಿ ಸಂಡೆ, ಗಂಟೆ ಐತೆ ತಂಡು 4 ಗಂಟೆ ಆಂಡು. ಎಂಕ್ಲ ಊರ್ದ ಕಂಬುಲ ಇನಿ. ಅಂಚವರ ಬಯ್ಯಗೊರ ಪೋದ್ ಬರ್ಕಂಡು ಬೊಕ ಕಜಿಪುಗ್ ಕೊಲರುಂಡು. ಅಂಚ ಬಯ್ಯಗೊರ ಪೋದ್ ಬರ್ಕ ಯಾನ್ ಮಜ್ಜಿನ ಪಪ್ಪ ಪೂರ ಪೋದ್ ಬೈದಿರ್ಕದು. ಇತ್ತೆ 4 ಗಂಟೆ ಅಲ್ಲ, ಐನಾರು. ಬಂಗುಡೆಗೆ ಎಷ್ಟು? ಬೂತೆ ಡಿಸ್ಕೋಗೆ ಎಷ್ಟು? ಡಿಸ್ಕೋ ಇದು 200, ಮತ್ತೊಂದು 250. ಅದೆಂತ? ಅದು ಡೈರೆಕ್ಟ್ ಮಿಕ್ಸ್ ಮೀನು. ಅದು ಬೇಡ, ಅದೇ ಕೊಡು. ಹಲೋ, ಹಾಂ, ಪಲ್ಲೆ. ಹಾಯ್ ಗೈಸ್, ಹೆಂಗೆ ಮಡಂತೇರ್ ಪೋದ್ ಬತ್ತ. ಇತ್ತೆ ಕಂಬುಲಡೆ ಚೂರು ತೂದು ಬೊಕ ಪಿ ಪಿದಾಡ್ಲೆ ಇಂಗಡೆ ಒಂಜಿ 5 ಗಂಟೆ ಆನ ಐನಾರು ಆನಗ. ಇತ್ತೆ ಗಂಟೆ ಏತಾಂಡ? 4:21. ಜನ ರಶ್ ಉಂಡು. ಗಾಡಿ ಅಲ್ಪ ಫುಲ್ ಪಾರ್ಕಿಂಗ್ ಆತು. ಅಂಕಲ್ ಒಂಜಿ ಅಲ್ಪ ಆಕಾರ ದಿಬ್ಬತ್ತ ಗಾಡಿ ಫುಲ್ ಬನ್ನದು. ಇಲ್ಲಿ ಪೂರ ಗಿಡ. ಬುಕ್ಕಲ್ ಬರಲ್ಲ ಸೋಟದ ಭಜನೆ ಬನ್ನಾಗ ತೂಡು. ಈರೆಲ್ಲ ಬೋರ್ಡ್ ತಗೊಂಡು ಯಾನ್ ಒತ್ತಿ ಅಪ್ಪ. ಸೋಡಾ ಜ್ಯೂಸ್ ಅಂಚಿ ಬೊಕ ಕ್ರಿಸ್ಟಲ್. ಸೀತಾಂಬರ ಸೀರೆ. ಹಾಯ್. ಸರಿ ಸರಿ ಸರಿ. ತಿಂಗಳಾಡಿ ಬಾಲಾಯ, ತಿಂಗಳಾಡಿ ಬಾಲಾಯ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣ ಆಚಾರ್ಯನ ಜೊತೆಯಲ್ಲಿ ಬಲ್ಲದ ಎಲ್ಲಿ. ಆರಾಧನೆ. ಐಕಲ್. ಕರೆಕ್ಟ್, ಯಾರು ಕೃಷ್ಣ ಶೆಟ್ಟಿನ ಅಂತದ್ದು. ದೇಲಂಪಾಡಿ ಮಯ್ಯಾಳ ಉಮೇಶ್ವರನ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಏಲಪ್ಪಾಡಿ ಮೈಯಾಳ ಉಮೇಶ್ ಗೌಡರನ್ನ ಬಲದಲ್ಲಿ ಚಾನ್ಸರ್ಲು. ಹೋಗ್ತಾರೆ. ಕಾರಣ್ಯ ಕಾಲಕ್ಕೆ ಸಂತೋಷವಾಗಿ ಎಲ್ಲ ನಿಯಮಿತ ರಾಜೇಶ್ ಕಿಣೆಯ ಮೂಲಕ. ಇಲ್ಲಲ್ಲೇ ದೂಪಣ. ಹಾಯ್. ವೇಣೂರು ಉಂಟೂರು ಯಾಸಿರ್ ಸಾಹೇಬರ್ನ ಬಲ್ಲದ ಇಲ್ಲ ಚಾರ್ಜಲ್ಲಿ. ವೇಣೂರು. ನಿಖಿಲ್ ಇತ್ತು ನೀರು, ನಿಖಿಲ್ ನೀರು ಇತ್ತನ. ಸಂತಜಿ ಸತ್ಯಪದವ ಕಲಕ್ಕೆ ಯಾರು ಭವಾನಿ ಜಯಚಂದ್ರ ಶೆಟ್ಟಿನ ಬಲ್ಲದ. ಸತ್ಯಪ್ರಭು ಕಲಿಕೆಯ ಭವಾನಿ ಜಯಜನ ಶೆಟ್ಟನ ಬಲದಲ್ಲಿ ಶಾಸ್ತ್ರರು ದೇಶಕರೆಟ್ ಬರಲು ಪುರ ಅವರ ಅಡ್ಡಪಲ್ಲದಲ್ಲಿ ಮೆಟ್ಲಾಯಪ್ಪಗ ಅವರ ಬಾಲೆ ಇಲ್ಲ ವಿಶೇಷವಾದ. ಯಾರು ಕೃಷ್ಣ ಶೆಟ್ಟರ ಸೇರ್ಲು. ಕೆಳತ್ಯಾರು ಕೃಷ್ಣ ಶೆಟ್ಟನ ಬಲದ ಮಲ್ಲ. ಇರ್ ನೀರು ಉಂಡೆ. ಕಕ್ಕೆ ಪದವ ತಿರುಮಿಲ ಶ್ರೀಯ ಹರಿವಂಶ ಸರಪ್ಪನ ಬಲ್ಲದ ಎಲ್ಲಿಯ ಚಾಸ್ತಿಯಲ್ಲೂ. ಸತ್ಯಪ್ರಭು ತಿರುಮಿಲ ಶ್ರೀಯ ಶರಣನ ಬಲದಲ್ಲಿ ಅದೇ. ಅನ್ನ. ಶಾಸ್ತ್ರ. The ಇಂಚಿ ಬರೋದ. ಗೋಪಾಲ ದೇವರಿಗೆ ಹೋಗಲು. ತಿಂಗಳಾಡಿ ಬಾಳೆ. ಬಂಗೇರ ಮೇರೆ ಆಗಮಿಸಿದರು. ನಮ್ಮ ಇವರಿಗೆ ನಮ್ಮ ದೇವಸ್ಥಾನದ ಅನುವಂಶ ಮುಖಂಡ ಶ್ರೀಯುತ ಡಾಕ್ಟರ್ ಹರ್ಷ ಸಂಪಿಗೆ ತಾಯಿರು ಸ್ಮರಣಿಕೆ ಕೊಡುವಂಥ ಗೌರವ. ತಿಂಗಳಾಡಿ ಬಾಳಾಯ ಪುಷ್ಪಾವತಿ ರಡ್ಡನ ಬಲ್ಲದ ಶಾಸ್ತ್ರಿಯಲ್ಲೂ. ಹಾಂ, ಅಂಚೆ ಮಿತ್ರ ಮಿತ್ರ ಬರಡು ಮಾತೆಲ್ಲ. ಕಾರಣಕ್ಕೆ ಉಪ್ಪು ರೂಪಾಯಿನ. ಅಕ್ಲಿ ಏನು ಒಯ್ತಕ್ನ ಬೂರಂದು ನೆನ್ನೆ. ಹಾಯ್ ಗಾಯ್ಸ್, ಎಂಗ್ಲು ಕಂಬಳಪುರ ಮುಗಿತೊಂದು ಬತ್ತ ಇಲ್ಲ ಕೋಂದುಲ್ಲ. ಗಂಟೆ ಐತೆ ಐತೆ ಐನು ಐನು ಕಾಲ ಕಾಲ ಅಂಡ ಅಂದು. ಸಬ್ಸ್ಕ್ರೈಬ್ ಮಾಡ್ಲೆ. ಇನ್ನಿತ ಈ ಬ್ಲಾಗ್ ಇಡಗೇನು ಬಂತೊಂದಿಲ್ಲ. ಎನ್ನ ಚಾನಲ್ ಫಸ್ಟ್ ಟೈಮ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ವಿಡಿಯೋ ಇಷ್ಟ ಅಂದರೆ ಲೈಕ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ, ಶೇರ್ ಮಾಡ್ಲಿ. Thank you for watching. Bye.